ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 27/4/25. ಬಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 3/2/2005. ಸೇವೆನು ಮಲ್ತೊಂದು ಉಪರಾಂಬೊಕ್ಕ ಬೇಹದ್ದ ವೃತ್ತಿದ ಮೂಲಕ ಸದಾ ಸಿದ್ಧಾಲೆ ಬ್ರಹ್ಮ ಬಾಬನ ಸಮಾನ ಸಂಪನ್ನಾಲೆ. ಇನಿ ಗ್ರೇಟ್ ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ತನ್ನ 4 ಕಡೆತ ಕೋಟಿಡ್ ಕೆಲವೆರು ಬೊಕ್ಕ ಕೆಲವೆರಡ್ಲ ಸಹ ಕೆಲವೆರಾಯ್ನ ಜೋಕುಲ್ನ ಭಾಗ್ಯನು ತೂದು ಖುಷಿ ಪಡೆಯೊಂದುಲ್ಲೆರು. ಇಂಚಿನ ವಿಶೇಷ ಭಾಗ್ಯ ಬೇತೇರೆಗ್ಲ ತಿಕ್ಕೆರೆ ಸಾಧ್ಯಜ್ಜಿ. ಪ್ರತಿಯೊಂಜಿ ಬಾಲ್ಯದ ವಿಶೇಷತೆನ ತೂದು ಹರ್ಷಿತಾವೊಂದುಲ್ಲೆ. ವಾ ಜೋಕುಲು ಬಾಪ್ತಾದನೊಟ್ಟಿಗೆ ಹೃದಯದ ಸಂಬಂಧನು ಜೋಡಣೆ ಮಲ್ತುದೆರು. ಆ ಪ್ರತಿಯೊಂಜಿ ಬಾಲ್ಯಡ್ಲ ಒಂಜತ್ತು ಒಂಜಿ ವಿಶೇಷತೆ ಅವಶ್ಯವಾದುಂಡು. ಮಾತೆರ್ದಲ ಸುರುತ ವಿಶೇಷತೆ ಸಾಧಾರಣ ರೂಪೊಡು ಬರ್ತುಪುನಂಚಿನ ಬಾಬನು ತೆರಿದು ಎನ್ನ ಬಾಬಾ ಪಂದು ಒತ್ತೊಂದೇರು. ಈ ತಿಳುವಳಿಕೆ ಮಾತೆರ್ದಲ ಮಲ್ಲ ವಿಶೇಷತೆಯಾದುಂಡು. ಎನ್ನ ಬಾಬಾ ಪಂದು ಹೃದಯದ ಒತ್ತೊಂಡೇರು, ಬಾಬಲ ಸಹ ಎನ್ನ ಬಾಲೆ ಪಂದು ಪಂಡೇರು. ಏರು ಮಾತ ಪುದರ್ ಪಡೆತಿನ ತತ್ವಜ್ಞಾನಿ ಉಲ್ಲೇರು, ವಿಜ್ಞಾನದಕುಲು ಧರ್ಮಾತ್ಮೇರು ತೆರಿಯರೆ ಸಾಧ್ಯ ಆದಿಜ್ಯೋ ಐನ ಸಾಧಾರಣ ಜೋಕುಲು ತೆರಿಯೊಂಡೇರು. ಬೊಕ ತನ್ನ ಅಧಿಕಾರವನ್ನು ಪಡೆಯೊಂಡೇರು. ಏರೇ ಬತ್ತದು ಈ ಸಭೆತ ಜೋಕುಲಿನ ತೂಯಿನೆ ಆಂಡ ಇಂಚಿನ ಮುಗ್ಧ ಮಾತೇರಿ ಸಾಧಾರಣ ಜೋಕುಲು ಈತ ಮಲ್ಲ ಬಾಬನು ತೆರಿಯೊಂದೇರಿ ಪನ್ಪುನೇನು ಅರ್ಥ ಮಲ್ತೊಂಡ್ರೆ ಸಾಧ್ಯ ಇಚ್ಚಿ. ಈ ವಿಶೇಷತೆ ಅರ್ಥ ಮಲ್ತೊನ್ನಂಚಿನವು ಬಾಬನು ತೆರಿಯೊಂದು ತನ್ನ ಸ್ವಂತ ಅದು ಮಲ್ತೊನ್ನವು ಇಂದು ನಿಕುಲು ಜೋ ಕೋಟಿಡ್ ಕೆಲವು ಜೋಕುಲ್ನ ಭಾಗ್ಯವಾದುಂಡು. ಏರು ಮಾತ ಜೋಕುಲು ಎದುರುಡು ಕುಲ್ದೇರು ಅತ್ತಂಡ ದೂರುಡು ಕುಲ್ದು ಎದುರುದ ಅನುಭವನು ಮಲ್ತೊಂದುಲ್ಲೆರು. ಮಾತ ಜೋಕುಲು ಮನಸ್ಸುದ ಬಾಬನು ತೆರಿಯೊಂದೇರು, ತೆರಿಯೊಂದೇರೋ ಅತ್ತು ತೆರಿಯೊಂದುಲ್ಲೆರೋ. ಏರು ತೆರಿಯೊಂದೇರು ಆಕುಲು ಕೈದಿರ್ಪುಲೆ ತೆರಿಯೊಂದರ ಎಡ್ಡೆವು. ಬಾಪ್ತಾದ ತೆರಿಯೊಣ್ಣ ವಿಶೇಷತೆಯನ್ನು ಪಡೆದುಪ್ಪುನಂಚಿನ ಪ್ರತಿಯೊಂಜಿ ಬಾಲೆಗು ಶುಭಾಶಯನು ಕೊರೊಂದುಲ್ಲೆರು. ವಾಹು ಭಾಗ್ಯವಾನ್ ಜೋಕುಲೆ ವಾಹು. ತೆರಿಯುನಂಚಿನ ಮೂಜನೆ ಕಣ್ಣನ್ನು ಪ್ರಾಪ್ತಿ ಮಲ್ತೊಂಡೇರು. ಜೋಕುಲ್ನ ಹೃದಯದ ಗೀತೆಯನ್ನು ಬಾಪ್ತಾದ ಕೇನೊಂದುಲ್ಲ. ಅವು ವಾ ಗೀತೆ ಏರೇನು ಪಡೆ ಹೊಡಿತನೋ ಅಕ್ಲೇನು ಪಡೆ. ಬಾಬಲ ಸಹ ಓ ಮುದ್ದಾಯನ ಜೋಕುಲೆ ಎಂಚಿನನು ಬಾಬಾರ್ದು ಪಡೆ ಹೊಡಿತನೋ ಐನು ಪಡೆಯೊಂದರು ಬಂದು ಪನ್ಪೇರು. ಪ್ರತಿಯೊಂಜಿ ಬಾಲೆಲ ಮಸ್ತ್ ಆತ್ಮಿಕ ಖಜಾನೆಗೆ ಬಾಲಕರೇ ಮಾಲೀಕಾದು ಬಿಡೀರು. ಈ ದಿನ ಬಾಪ್ತಾದ ಖಜಾನೆಗೆ ಮಾಲೀಕಾಯನ ಜೋಕುಲ್ನ ಖಜಾನೆದ ಲೆಕ್ಕನು ತೂವೊಂದುಲ್ಲ. ಬಾಬಾ ಖಜಾನೆನಂತೂ ಮಾತೆರೆಗ್ಲ ಒಂಜೇ ರೂಪಡು ಒಂಜೇ ರೀತಿಯಾದ ಕೊರ್ತೆ. ಕೆಲವರಿಗೆ ಪದಮದಾತು ಕೆಲವರಿಗೆ ಲಕ್ಷದಾತು ಕೊರ್ತಿಜಿ. ಆಂಡ ಖಜಾನೆ ತೆರಿಯೊಣ್ಣವು ಮಸ್ತ್ ಬೊಕ್ಕ ಪ್ರಾಪ್ತಿ ಮಲ್ತೊನ್ನವು ಜೀವನಡು ಅಳವಡಿಸವನಂಚಿನಟ್ಟು ನಂಬರ್ ವಾರುಲ್ಲೆರು. ಬಾಪ್ತಾದ ಇತ್ತೆತ್ತದ ದಿನೋಕ್ಲೆಡ್ ಕುಡ ಕುಡ ಬೇತೆ ಬೇತೆ ಪ್ರಕಾರದ್ದು ಜೋಕುಲೆಗ್ ಗಮನ ಕರವೊಂದುಲ್ಲೆರು. ಕೈತಲ್ದ ಸಮಯದ ಕೈತಲ್ನ ತೂದು ಸೂಕ್ಷ್ಮ ವಿಶೇಲ ಬುದ್ಧಿರ್ದು ನಿಕ್ಲೆ ನಿಕ್ಲೆ ಪರಿಶೀಲನೆ ಮಲ್ತೊಲ್ಲೆ. ಎಂಕ್ ಎಂಚಿನ ತಿಕ್ಕುದನು ಯಾನ್ ಎಂಚಿನನ್ ಪಡೆಯೊಂಡೆ ಬೊಕ್ಕ ನಿರಂತರವಾದ ಖಜಾನೆಡ್ ಪಾಲನೆಯನ್ನು ಪಡೆಯೊಂದೇನೆ. ಈ ಪರಿಶೀಲನೆ ಮಸ್ತ್ ಅವಶ್ಯಕತೆ ಉಂಡು. ದೇಪಂಡ ಮಾಯೆ ವರ್ತಮಾನ ಸಮಯದ ಬೇತೆ ಬೇತೆ ರಾಯಲ್ ರೂಪೊಡು ಜೋಕುಲಟಿಗೆ ಬೊಕ್ಕ ರಾಯಲ್ ರೂಪೊಡ್ದು ಆಲಸ್ಯನು ಪ್ರಯೋಗ ಮಲ್ತೊಂದುಂಡು. ಆಯ್ನೆರ್ದವರ ಸದಾ ತಮ್ಮ ಪರಿಶೀಲನೆಯನ್ನು ಮಲ್ತೊಂದುಪ್ಪುಲೆ. ಈ ತೊಂಜಿ ಗಮನರ್ದು ಜೋಕುಲಟಿಗೆದ ರೂಪೊಡ್ದು ಮಲ್ತೊನೊಡ್ಚಿ, ಹಾಲನ್ನು ಮಲ್ಪೊಡ್ಚಿ, ದುಃಖನು ಕೊರೊಚ್ಚಿ, ಹಾಲು ದೃಷ್ಟಿ ಇಜ್ಜಾಂಡು ಈ ಪರಿಶೀಲನೆ ಅಂತೂ ಆದುಂಡು. ಆಂಡ ಮಸ್ತ್ ಎಡ್ಡೆನು ಎಂಚಿನ ಮಲ್ತಾರು ಸದಾ ಆತ್ಮಿಕ ದೃಷ್ಟಿ ಸ್ವಾಭಾವಿಕ ಆದಿತ್ತನು ಅತ್ತು ವಿಸ್ಮೃತಿ ಸ್ಮೃತಿತ ಆಟನು ಅತನ ಗೊಬ್ಬುನು ಗೊಬ್ಬಿಯರ. ಏತು ಜನಕ್ಲೆಗ್ ಶುಭ ಭಾವನೆ ಶುಭ ಕಾಮನೆ ಆಶೀರ್ವಾದನು ಕೊಡ್ತಾರೆ. ಇಂಚಿನ ಜಮಾದ ಖಾತೆ ಏತು ಬೊಕ ವಾ ರೀತಿಯಾದಿತ್ತನು ದೇಪಂಡ ಜಮಾದ ಖಾತೆಯನ್ನು ಕೇವಲ ಇತ್ತೆ ಮಾತ್ರನೇ ಮಲ್ಪೆರೆ ಸಾಧ್ಯ ಪನ್ಪಿನ ಎಡ್ಡೆ ತೆರಿಯೊಂದರು. ಈ ಸಮಯದ ಜಮಾದ ಖಾತೆ ಈ ಪೂರ್ಣ ಸೀಸನ್ ಜಮಾ ಮಲ್ತೊಂದರ ಇದು ಬೊಕ್ಕ ಜಮಾದ ಪ್ರಮಾಣ ರಾಜ್ಯ ಭಾಗ್ಯ ಬೊಕ್ಕ ಪೂಜ್ಯ ದೇವಿ ದೇವತೆ ಆಪುನಾದುಂಡು. ಜಮಾ ಕಡಿಮೆ ಆಂಡ್ ಪಂದಿತ್ತಂಡ ರಾಜ್ಯ ಭಾಗ್ಯಲ ಕಡಿಮೆ ಆಪುಂಡು ಬೊಕ್ಕ ಪೂಜ್ಯ ಆಪುನೆಟ್ಲ ಸಹ ನಂಬರ್ ವಾರ ಆಪರು. ಜಮಾ ಕಡಿಮೆ ಆಂಡ್ ಪಂದಿತ್ತಂಡ ಪೂಜ್ಯ ಆಪುನ್ಲ ಕಡಿಮೆ. ವಿಧಿಪೂರ್ವಕವಾದ ಜಮಾ ಇಜ್ಜಿ ಪಂದಿತ್ತಂಡ ಪೂಜೆಲ ಸಹ ವಿಧಿಪೂರ್ವಕವಾದ ಆಪುಜಿ. ಅಪಗಪಗ ವಿಧಿಪೂರ್ವಕವಾದ ಇತ್ತರಡ ಪೂಜೆಲ ಸಹ ಅಂಚನೆ ಪದವಿಲ ಸಹ ಅಪಗಪಗ ಲಭ್ಯ ಆಪುಂಡು. ಐನೆರ್ದವರ ಬಾಪ್ತಾದಾಗ ಪ್ರತಿಯೊಂಜಿ ಬಾಲ್ಯದೊತ್ತಿಗೆ ಅಪಾರ ಪ್ರೀತಿ ಉಂಡು. ಪ್ರತಿಯೊಂಜಿ ಬಾಲ್ಯಲ ಸಂಪನ್ನಾದ ಸಮಾನ ಅವಾರ್ಡ್ ಪನ್ಪುನ ಬಾಪ್ತಾದ ಇಷ್ಟ ಮಲ್ಪೇರು. ಸೇವೆನು ಮಲ್ಪುಲೆ ಆಂಡ ಸೇವೆಡ್ಲ ಸಹ ಉಪರಾಮ್ ಪಂಡ ಐತ ಪ್ರಭಾವರ್ದು ದೂರೊಪ್ಪುನವು. ಮೆಜಾರಿಟಿ ಜೋಕುಲ್ನ ಯೋಗ ಪಂಡ ನೆನಪುದ ವಿಷಯಡು ಅಭಿರುಚಿಯ ಅತ್ತಂಡ ಸೇವೆಡ್ ಗಮನ ಕಡಿಮೆ ಉಂಡು. ಇಂದೆನ್ ಬಾಪ್ತಾದ ತೂವೊಂದುಲ್ಲೆ ನೆನಪಿಜ್ಜೆ ಸೇವೆ ಹೆಚ್ಚಾದುಂಡು ಪಂಡ ಐಟ್ ಹದ್ದುದವು ಬತ್ತು ಬುಡ್ಪುಂಡು ಉಪರಾಮ್ ವೃತ್ತಿ ಉಪ್ಪುಜಿ ಪುದರ್ ಬೊಕ್ಕ ಸ್ಥಾನಮಾನ ಬೆರಕೆಯಾದ್ ಬುಡ್ಪುಂಡು ಬೇಹದ್ದುದ ವೈರಾಗ್ಯ ವೃತ್ತಿ ಕಡಿಮೆ ಆಪುಂಡು. ಐನೆರ್ದವರ ಬಾಪ್ತಾದ ಕೆಲವೆರಡ್ಲ ಕೋಟಿಡ್ ಕೆಲವೆರೆ ಕೆಲವೆರಡ್ಲ ಕೆಲವೆರಾಯಿನ ಎನ್ನ ಜೋಕುಲು ಇತ್ತೇನೆ ಸದಾ ಸಿದ್ಧಾಯರ ಇಷ್ಟ ಮಲ್ಪೆರು ದಾಯೆಗ್ ಸಮಯ ಬನ್ನಗ ಅಪ್ಪೆ ಪಂದ್ ಕೆಲವರು ಈ ರೀತಿ ಯೋಚನೆ ಮಲ್ಪೆರು ಆಂಡ ಸಮಯ ತಮ್ಮ ರಚನೆಯಾದುಂಡು ನಿಕ್ಲ ರಚನೆಯನ್ನು ಶಿಕ್ಷಕಾದ ಮಲ್ತೊನುವರ್ ದಾನೆ. ಮಸ್ತ್ ಕಾಳದ ಲೆಕ್ಕ ಮಸ್ತ್ ಕಾಳದ ಸಂಪನ್ನತೆದ ಮಸ್ತ್ ಕಾಳದ ಪ್ರಾಪ್ತಿನ ಮಲ್ತಿನೇ ಆಂಡ ಸಮಯದ ಕೈತಲ್ದ ಪ್ರಮಾಣ ಮಸ್ತ್ ಕಾಳದ ಜಮಾ ಮಲ್ತೊನ್ನವು ಅವಶ್ಯಕತೆ ಉಂಡು. ಐದು ಬೊಕ್ಕ ದೂರು ಕೊರೊಚಿ ನಲ್ಲ ಮಸ್ತ್ ಸಮಯ ಉಂಡು ಪಂದ್ ತೆರಿಯೊಂಡ ಪಂದ್ ಪನೋಡ್ಚಿ ಇತ್ತೆರ್ದೆ ಮಸ್ತ್ ಕಾಳದ ಗಮನವನ್ನು ದೀವೊನ್ಲೆ ತೆರಿಂಡೆ ಅಟೆನ್ಷನ್ ಪ್ಲೀಸ್. ಒರಿ ಬಾಲೆಡ್ಲ ಸಹ ಒವ್ವೆ ಒಂಜಿ ಸಬ್ಜೆಕ್ಟ್ ಬಲಹೀನತೆ ಉಪ್ಪೆರೆ ಬಲ್ಲಿ ಪನ್ಪುನೆನ್ ಬಾಪ್ತಾದ ಇಷ್ಟ ಮಲ್ಪೆರ್. ಬ್ರಹ್ಮ ಬಾಬನೊಟ್ಟಿಗೆ ಪ್ರೀತಿ ಉಂಡತ್ತೆ. ಬ್ರಹ್ಮ ಬಾಬನ ಜೊತೆ ಪ್ರೀತಿದ ಮರುಪಾವತಿಯಾದ್ ಕೊರೊಂದುಲ್ಲೆರತೆ. ಪ್ರೀತಿದ ಮರುಪಾವತಿಯಾದ್ ಪಂಡ ಪ್ರೀತಿದ ಪ್ರತಿಯಾದ್ ತನ್ನ ಬಲಹೀನತೆಯನ್ನು ಪರಿಶೀಲನೆ ಮಲ್ತೊಂದು ಐನು ಪರಿವರ್ತನೆ ಮಲ್ತೊನೊಡಾಪುಂಡು. ನಿಕ್ಲೆನ ನಿಕುಲು ಪರಿವರ್ತನೆ ಮಲ್ತೊನ್ನನೆ ಮರುಪಾವತಿಯಾದುಂಡು. ಮರುಪಾವತಿ ಕೊರ್ಪುನ ಸಾಹಸ ಉಂಡೆ ಕೈಯಂತೂ ದೆರ್ತಾರ ಮಸ್ತ್ ಖುಷಿ ಮಲ್ಪರು. ಕೈನು ತೂಲೆ ಬಾಪ್ತಾದ ಸಂತೋಷ ಕೈನು ತೂದು ಬಾಪ್ತಾದ ಸಂತೋಷ ಮಲ್ಪೆರು. ಈತೆ ಹೃದಯದ ಪಕ್ಕ 1% ಸಹ ಕಡಿಮೆ ಇಪ್ಪರೆ ಬಲ್ಲಿ ಪಕ್ಕ ವ್ರತ ದೇತೊನ್ಲೆ ರಿಟರ್ನ್ ಕೊರಡೆ ಆಪುಂಡು. ನಿಕ್ಲೆನ್ ನಿಕುಲು ಟರ್ನ್ ಮಲ್ತೊನೊಡಾಪುಂಡು. ಈತೆ ಶಿವರಾತ್ರಿ ಬರೋದುಂಡತ್ತೆ ಮಸ್ತ್ ಪ್ರೀತಿ ಉಂಡು. ಪ್ರೀತಿ ಇರ್ದು ಮಾತ ಜೋಕುಲು ಉಮ್ಮಂಗೊರ್ದು ಬಾಬನ ಜಯಂತಿ ಎನ್ನ ತನ್ನ ಜಯಂತಿನ ಆಚರಣೆ ಮಲ್ಪೆರೆಗ್ಲ ಬರ್ಪೆರು. ಎಡ್ಡೆಡ್ಡೆ ಕಾರ್ಯಕ್ರಮವನ್ನು ಮಲ್ತೊಂದುಲ್ಲೆರ್. ಸೇವೆದ ಯೋಜನೆ ಅಂತೂ ಮಸ್ತ್ ಎಡ್ಡೆ ಮಲ್ತುದರು. ಬಾಪ್ತಾದಗ್ ಸಂತೋಷ ಆಪುಂಡು. ಆಂಡ ಆಂಡ ಪಂದ್ ಪನ್ಪುನವು ಇಷ್ಟ ಆದುಪ್ಪುಜಿ. ಜಗದಂಬಾಪ್ಪೆ ಆಂಡ ಪನ್ಪುನ ಶಬ್ದನು ಸಿಂಧಿ ಭಾಷೆಡ್ ಪನೊಂದಿತ್ತೆರ್. ಕಿನ್ ಪಂದ್ ಕೊಳಕಗು ಪನೊಡಾಪುಂಡು. ಲೇ ಕಿನ್ ಪಂಡ ಪನ್ಪುನವು ಎಡ್ಡೆ ಆದುಪ್ಪುಜಿ. ಆಂಡಲ ಪನೊಡಾಪುಂಡು. ಎಂಚ ಸೇವೆದ ಯೋಜನೆನ್ ಮಲ್ತರು ಬೊಕ್ಕ ಮಲ್ಪರು ಆಂಡಲ ಈ ವ್ರತನು ದೆತೊನ್ನ ಯೋಜನೆನ್ ಮಲ್ಪೊಡು ಮರುಪಾವತಿ ಕೊರಡಾಪುಂಡು. ದಾಯೆಪಂಡ ಬಾಪ್ತಾದ ಅತ್ತಂಡ ಇರಾಂಡಲ ಎಂಚ ಒಲ್ಲೆರು ಪಂದ್ ಕೇಂಡೆರಡ ಮೆಜಾರಿಟಿ ಇಂದುವೆ ಉತ್ತರ ಬರ್ಪುಂಡು. ಮಸ್ತ್ ಎಡ್ಡೆ ಆದುಲ್ಲ ಆಂಡ ಬಾಪ್ತಾದ ಏತ್ ಪನ್ಪೆರೋ ಆತಿಜ್ಜಿ. ಇತ್ತೆ ಉತ್ತರನು ಬಾಪ್ತಾದ ಎಂಚಿನ ಇಷ್ಟ ಮಲ್ಪೆರೋ ಆತುಪ್ಪೊಡು. ಬಾಪ್ತಾದ ಎಂಚಿನ ಇಷ್ಟ ಮಲ್ಪೆರೋ ಆ ಲಿಫ್ಟ್ ದೆತೊನ್ಲೆ. ಬಾಪ್ತಾದ ಇಂದಿನ ಇಷ್ಟ ಮಲ್ಪೆರು ಅವು ಉಂಡೆ ಅತ್ತು ಇಜ್ಜೆ ಪ್ರಪಂಚದಕುಲು ನಿಕುಲು ಪೂರ್ವಜರ್ನ ಮೂಲಕ ಮುಕ್ತಿನ ಇಷ್ಟ ಮಲ್ಪರು ಬೊಬ್ಬೆ ಪಾಡೊಂದುಲ್ಲೆರು ಮುಕ್ತಿನ ಕೊರ್ಲೆ ಮುಕ್ತಿನ ಕೊರ್ಲೆ ಪಂದ್. ಓಡೆ ಮುಟ್ಟ ಮೆಜಾರಿಟಿ ಜೋಕುಲು ತನ್ನ ಪರತ ಸಂಸ್ಕಾರ ಒಯ್ನು ನಿಕುಲು ಸ್ವಭಾವ ಪಂದ್ ಪನ್ಪರೋ ಸ್ವಾಭಾವಿಕಾತ್. ಸ್ವಭಾವಡು ಐಟ್ ಒಂತೆ ಆಂಡಲ ಪರತ್ ದಾದಾಂಡಲ ಒರಿಯೊಂದುಂಡೆ ಸಮಾಪ್ತಿ ಆಜಿಜ್ಜಿ ಪಂದಿತ್ತಂಡ ಸರ್ವ ಆತ್ಮಲೆಗ್ ಮುಕ್ತಿ ತಿಕ್ಕೆರೆ ಸಾಧ್ಯ ಇಜ್ಜಿ. ಹೇ ಮುಕ್ತಿದಾತನ ಜೋಕ್ಲೆ ಮಾಸ್ಟರ್ ಮುಕ್ತಿದಾತರೇ ಇತ್ತೆ ನಿಕ್ಲೆನ್ ಮುಕ್ತಾದ ಮಲ್ತೊಂದು ಮಲ್ತಿನಿ ಆಂಡ ಸರ್ವ ಆತ್ಮಲೆಗ್ ಮುಕ್ತಿದ ಬಾಕಿಲ್ ದೆತ್ತು ಬುಡ್ಪುಂಡು ಪಂದ್ ಬಾಪ್ತಾದ ಪನ್ಪೆರು. ಗೇಟದ ಬೀಗದ ಕೈ ಓವು ಪಂದ್ ಪಂತರ್ತೆ. ಬೇಹದ್ದುದ ವೈರಾಗ್ಯ ವೃತ್ತಿದಕ್ಲೆಗ್ ಕಮಲ ಪುಷ್ಪ ಸಮಾನಾದ ಮಾತೆಲ್ಲ ಮಲ್ತೊಂದು ಇತ್ತಂಡಲ ಯಾನ್ ಮಲ್ತೊಂದುಲ್ಲೆ ಪನ್ಪುನೆರ್ದು ಮುಕ್ತಾಲೆ ಭಿನ್ನಾಲೆ ಸಾಧನೆಲೆಗ್ಲ ವಶಾವಂದೆ ಸ್ಥಾನ ಮಾನಗುಲ ವಶಾವಂದೆ ಮಾತ ಕಾರ್ಯನ್ಲ ಮಲ್ಪುಲೆ ಪಂದ್ ಭಾಷಣಡ್ ಪನ್ಪರ್. ಒಂತೆ ಆಂಡಲ ಸ್ಥಾನಮಾನ ತಿಕ್ಕಡ್ ಪಂದ್ ಮಾಯೆ ವಿರೋಧ ಆದುಂಡು. ಭಿನ್ನ ಬೊಕ್ಕ ಬಾಬಾಗ್ ಪ್ರಿಯರ್ಲಾವೊಡು ಕಷ್ಟದಾದ. ಭಿನ್ನ ಬೊಕ್ಕ ಪ್ರಿಯರಾಪುನ ಏರೆಗ್ ಸಹಜಾವ ಆಕುಲು ಕೈದೆರ್ಪುಲೆ. ಏರೆಗ್ ಕಷ್ಟ ಆದುಪ್ಪುಜೋ ಆಕುಲು ಶಿವರಾತ್ರಿದೊಳಗೆ ಸಂಪನ್ನಾದ ಬುಡ್ಪರು. ಕಷ್ಟ ಇಜ್ಜಿ ಪಂದಿತ್ತಂಡ ಆತತೊಳಗೆ ಸಂಪನ್ನಾವಡಾಪುಂಡು. ಬ್ರಹ್ಮ ಬಾಬನ ಸಮಾನ ಆವಡಾಪುಂಡು. ಸಂಕಲ್ಪಡು ಪಾತೆರಡು ಸೇವೆಡು ಸಂಬಂಧ ಸಂಪರ್ಕಡು ಮಾತೆರ್ಲ ಬಾಬನ ಸಮಾನ. ಬ್ರಹ್ಮ ಬಾಬಾ ಬೊಕ್ಕ ದಾದಾ ಗ್ರೇಟ್ ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ಮೇರ್ನೊಟ್ಟಿಗೆ ಮಸ್ತ್ 100% ಹೆಚ್ಚು ಪ್ರೀತಿ ಉಂಡು ಪನ್ಪುನಕುಲು ಕೈದೆರ್ಪುಲೆ. ಖುಷಿ ಪಡಿಸವಚ್ಚಿ. ಕೇವಲ ಇತ್ತೆತ್ತೆ ಖುಷಿ ಪಡಿಸವಚ್ಚಿ ಮಾತೆಲ್ಲ ಕೈದೆರ್ತೊಂದುಲ್ಲೆರ್. ಟಿವಿ ರೆಕಾರ್ಡ್ ಮಲ್ತೊಂದುಲ್ಲೆರತ್ತೆ. ಶಿವರಾತ್ರಿ ದಾನಿ ಟಿವಿನ ತೂಪ ಬೊಕ್ಕ ಲೆಕ್ಕ ದೆತೊನುವ ಸರಿಯೇ. ಒಂತೆಲ ಸಮಾನತೆಡ್ ಅಂತರ ಉಪ್ಪೆರೆ ಬಲ್ಲಿ ಪ್ರೀತಿದ ಪಿರವುಡು ಬಲಿಹಾರಿ ಆಪುನವು ಮಲ್ಲ ಪಾತೆರದಾನೆ. ಪ್ರಪಂಚದಕ್ಲ ಆಂಡಲ ಅಶುದ್ಧ ಪ್ರೀತಿದ ಪಿರವುಡು ಜೀವನನು ಕೊರ್ರೆ ಸಿದ್ಧ ಆದುಪ್ಪೆರು. ಬಾಪ್ತಾದ ಆಂಡಲ ನಿಕ್ಲೆಡತ್ತಿನ ಕೊಳಕುನು ಎಂಕ್ ಕೊರ್ದು ಬುಡ್ಲೆ ಆತೆ ಪಂದ್ ಕೇನೊಂದುಲ್ಲೆರ್. ಎಡ್ಡೆ ವಸ್ತುನು ಕೊರೊರ್ಚಿ ಹಾಲುನು ಕೊರ್ಲೆ ಬಲಹೀನತೆ ಕಡಿಮೆಲು ಎಂಚಿನೊಂಡು ಕೊಳಕುನು ಬಲಿ ಕೊರ್ಪುನವು ವಾ ಮಲ್ಲ ಪಾತೆರ. ಪರಿಸ್ಥಿತಿ ಮಾತಲ ಸಮಾಪ್ತಿ ಆಪುಂಡು. ಸ್ವಸ್ಥಿತಿ ಶ್ರೇಷ್ಠ ಆದುಪ್ಪುಂಡು. ಪರಿಸ್ಥಿತಿ ಇಂದು ಆದುಂಡು ಪಂದ್ ಪನ್ಪರತ್ತೆ. ಗದ್ದವನಂಚಿನ ಪರಿಸ್ಥಿತಿದ ಪುದರೇ ಉಪ್ಪೆರೆ ಬಲ್ಲಿ, ಸ್ವಸ್ಥಿತಿಯೇ ಶಕ್ತಿಶಾಲಿಯಾದ್ ಉಪ್ಪಡ್. ಸಮಾಪ್ತಿದ ಪರದೆನ್ ದೆತ್ತಿನಿ ಆಂಡ ಎಂಚಿನ ತೋಜಿದ್ ಬರ್ಪುಂಡು? ಮೆನ್ಕೊಂದುಪ್ಪುನಂಚಿನ ಸೂಕ್ಷ್ಮ ದೇವತೆ ತೋಜಿದ್ ಬರಡ್. ಮಾತ ಜೋಕುಲು ಮೆನ್ಕೊಂದು ಮೆನ್ಕೊಂದುಪ್ಪುನನೇ ತೋಜಿದ್ ಬರಡ್. ಐನೆರ್ದಾವರ ಇಡೆ ಮುಟ್ಟಗ್ಲ ಪರದೆನ್ ದೆತ್ತಿಜಿ. ಪ್ರಪಂಚದಕುಲು ಪರದೆನ್ ದೆಪ್ಪುಲೆ ಪರದೆನ್ ದೆಪ್ಪುಲೆ ಪಂದ್ ಬೊಬ್ಬೆ ಪಾಡೊಂದುಲ್ಲೆರ್. ಐನೆರ್ದಾವರ ನಿಕಲ್ನ ಯೋಜನೆ ನಿಕುಲೇ ಮಲ್ತೊನ್ಲೆ. ಪ್ಲಾನ್ ಮಲ್ಪುನೆನ್ ಕೊರಿಯರ್ಡ ಮಸ್ತ್ ಪಾತೆರೊಲು ಬರ್ಪುಂಡು. ತಮ್ಮ ಪ್ಲಾನ್ ನ್ ತಮ್ಮ ಸಾಹಸೊರ್ದೆ ಮಲ್ತೊನ್ಲೆ. ದೃಢದ ದೃಢತೆದ ಬೀಗದ ಕೈನ್ ಪಾಡಿನ ಆಂಡ ಸಫಲತೆ ತಿಕ್ಕುಂಡು. ದೃಢ ಸಂಕಲ್ಪನ್ ಮಲ್ತಿನಿ ಆಂಡ ಬಾಪ್ದಾದ ಖುಷಿ ಆಪ. ವಾಹ್ ಜೋಕುಲೆ ವಾಹ್ ಪಂದ್ ದೃಢ ಸಂಕಲ್ಪನ್ ಮಲ್ತುದರ್ ಆಂಡ ದೃಢತೆಡ್ ಒಂತೆ ಒಂತೆ ಹುಡುಗಾಟ ಜೋಕ್ಲಾಟಿಗೆ ಬೆರಕೆಯಾದ್ ಬುಡ್ಪುಂಡು. ಐನೆರ್ದಾವರ ಸಫಲತೆಲ ಸಹ ಕೆಲವೊಂದು ಸರಿ ಅರ್ಧ ಕೆಲವೊಂದು ಸರಿ ಮುಕ್ಕಾಲು ಪರ್ಸೆಂಟ್ ಆಪುಂಡು. ಎಂಚ ಪ್ರೀತಿ 100% ಉಂಡೋ ಅಂಚೆನೆ ಪುರುಷಾರ್ಥಡ್ ಸಂಪನ್ನತೆಡ್ಲ ಸಹ 100% ಉಪ್ಪಡ್ ನಲ್ಲ ಹೆಚ್ಚಾದ್ ಉಪ್ಪಡ್ ಆಂಡ ಕಡಿಮೆ ಉಪ್ಪೆರೆ ಬಲ್ಲಿ. ಒಪ್ಪಿಗೆನೆ ಒಪ್ಪಿಗೆ ಉಂಡೆ. ಶಿವರಾತ್ರಿದಾನಿ ಹೆಗ್ಗಳಿಕೆನ್ ಪಂಡ ಎಡ್ಡೆ ಸಾಹಸೊನು ತೊಜಪಾವರತೆ ಅವ ಆವಡೇ. ಎಂಕುಲು ಆತಿಜಿ ಪಂದ್ ಇತ್ತ್ಂಡ ಏರಾಪೆರ್. ಈ ನಿಶ್ಚಯನ್ ದೀವೊನ್ಲೆ ಎಂಕುಲೇ ಆದುಲ್ಲ ಎಂಕುಲೇ ಆದುಲ್ಲ ಬೊಕ್ಕ ಎಂಕುಲೇ ಆಪ. ಈ ನಿಶ್ಚಯ ವಿಜಯಿಯಾದ್ ಮಲ್ತ್ ಬುಡ್ಪುನು. ಪರ ದರ್ಶನ ಮಲ್ಪೊಡ್ಚಿ ನಿಕ್ಲೆನ್ ನಿಕುಲು ತೂವೊನ್ಲೆ. ಕೆಲವು ಜೋಕುಲು ಆತ್ಮೀಯ ವಾರ್ತಾಲಾಪನ್ ಮಲ್ಪುವೆರ್. ಮೊಕ್ಲೆನ್ ಒಂತೆ ಸರಿ ಮಲ್ತ್ ಬುಡ್ಲೆ ಐರ್ದ್ ಬೊಕ್ಕ ಯಾನ್ ಸರಿ ಆಪೆ. ಒಂತೆ ಬದಲಾವಣೆ ಮಲ್ಪುಲೆ ಅಪಗ ಯಾನ್ ಬದಲಾಪೆ. ಆಂಡ ಅಕುಲ ಬದಲಾಪುಜೆರ್ ನಿಕುಲ ಬದಲಾಪುಜೆರ್. ನಿಕ್ಲೆನ್ ನಿಕುಲು ಬದಲಾವಣೆ ಮಲ್ತೊನ್ನೆ ಆಂಡ ಅಕುಲು ಬದಲಾದ್ ಬುಡ್ಪೆರ್. ಈ ರೀತಿ ಇತ್ತ್ಂಡ ಇಂಚಾಪ ಪಂದ್ ಒವ್ವೇ ಆಧಾರನ್ ದೀವೊಡ್ಚಿ ಯಾನ್ ಮಲ್ಪೊಡಾಪುಂಡು. ಎಡ್ಡೆವು ಎಡ್ಡೆವು. ಏರ್ ಸುರುತ ಸರಿಕ್ ಬೈದರ್ ಅಕುಲು ಕೈ ದೆರ್ಪುಲೆ. ಏರ್ ಸುರುತ ಸರಿಕ್ ಬೈದರ್ ಕಡಿಮೆ ಸಮಯಡ್ ಬೈದರ್ ಐನೆರ್ದಾವರ ತೀವ್ರ ಪುರುಷಾರ್ಥ ಮಲ್ಪುಲೆ. Last so fast fast so first ಪಂದ್ ವಿಶೇಷವಾದ್ ಬಾಪ್ದಾದ ಪನ್ಪ. ದಾಯೆ ಪಂಡ ಇತ್ತೆ ಮ್ಯೂಸಿಕಲ್ ಚೇರ್ ಪಂಡ ಸ್ಥಾನನ್ ಪತೊನ್ನಂಚಿನ ಗೊಬ್ಬು ಆದುಂಡು. ಇಂದೆಟ್ ಏರ್ನವು ಗೆಲುವುಂಡು ಪನ್ಪುನೆತ ಫಲಿತಾಂಶ ಪಿದಯಿ ಬೈದಿಜಿ. ತಡವಾದ್ ಬೈದ್ಂಡ್. ಆಂಡ ವೇಗವಾದ್ ಪೋಪುನೆರ್ದಾವರ ಮುಟ್ಟುದು ಬುಡ್ಪಾರ್. ಕೇವಲ ನಿಕ್ಲೆನ್ ನಿಕುಲು ಅಮೃತ ವೇಳೆಡ್ ಅಮರ ಭವದ ವರದಾನದ ನೆನಪು ಕನವೊನ್ಲೆ. ಎಡ್ಡೆವು. ಕೆಲವೆರ್ ದೂರೊರ್ದು ಕೆಲವೆರ್ ಕೈತಲುರ್ದು ಬೈದರ್ ಬಲೆ ಬಲೆ ನಿಕಲ್ನ ಇಲ್ಲ್ ಆದುಂಡು ಸಂಘಟನೆ ಎಡ್ಡೆ ಆದುಂಡು ಪಂದ್ ಬಾಪ್ದಾದ ಪನ್ಪೆರ್. ಟಿವಿಡ್ಲ ತೂವೊಂದುಲ್ಲೆರತೆ ಜಿಂಜಿದುಪ್ಪುನಂಚಿನ ಸಭೆನ್ ತೂಯರೆಗ್ ಎಡ್ಡೆ ಆದುಪ್ಪುಂಡತೆ ಎಡ್ಡೆವು. ಸದಾ ಸಿದ್ಧರೇ ಏವಡಿದ ಪಾಠನ್ ಓದೊಂದುಲ್ಲರತೆ ಎಡ್ಡೆವು. ಇತ್ತೆ ಇಂಚಿನ ಮಲ್ಪೊಡು ಎಡ್ಡೆವು. ಮಧುಬನತಕುಲು ಕೈ ದೆರ್ಪುಲೆ ಮಸ್ತ್ ಜನ ಉಲ್ಲರ್ ಮಧುಬನತಕುಲು ಇಲ್ಲ್ ಜೋಕುಲಾದುಲ್ಲೆರ್. ಇಲ್ಲಲ್ದ ಜೋಕುಲಾದುಲ್ಲೆರ್ ಬೇತೆಕುಲು ಅತಿಥಿಯಾದ್ ಬರ್ಪೆರ್ ಬೊಕ್ಕ ಪಿದರ್ದ್ ಪೋಪೆರ್ ಆಂಡ ಮಧುಬನತಕುಲು ಇಲ್ಲಲ್ದ ಜೋಕುಲಾದುಲ್ಲೆರ್ ಕೈತಲ್ಲ ಉಲ್ಲೆರ್ ಪ್ರಿಯರ್ಲಾದುಲ್ಲೆರ್ ಮಧುಬನತಕ್ಲೆನ್ ತೂದು ಮಾತೆರ್ಲ ಖುಷಿ ಪಡೆಪೆರತೆ. ಒವ್ವೇ ಸ್ಥಾನಗ್ ಮಧುಬನತಕುಲು ಪೋಪೆರ್ ಪಂದಿತ್ತ್ಂಡ ಮಾತೆರ್ಲ ನಿಕ್ಲೆನ್ ವಾ ದೃಷ್ಟಿಡ್ ತೂಪೆರ್. ವಾಹ್ ಮಧುಬನರ್ದ್ ಬೈದೆರ್ ದಾಯೆ ಪಂಡ ಮಧುಬನತ ಪುದರ್ನ್ ಕೇನಿನ ತಕ್ಷಣ ಮಧುಬನತ ಬಾಬನ ನೆನಪು ಬತ್ತ್ ಬುಡ್ಪೆರ್. ಐನೆರ್ದಾವರ ಮಧುಬನತಕ್ಲ ಮಹತ್ವಿಕೆ ಮಹತ್ವಿಕೆ ಉಂಡೆ ಖುಷಿ ಆಪೆರತೆ. ಇಂಚಿನ ಪ್ರೇಮ ಪೂರ್ವಕ ಪಾಲನೆದ ಸ್ಥಾನ ಕೋಟಿಡ್ ಕೆಲವರಿಗೆ ತಿಕ್ಕುಂಡು. ಮಧುಬನಟೆ ಉಪ್ಪೊಡು ಪಂದ್ ಮಾತೆರ್ಲ ಇಷ್ಟ ಮಲ್ಪೆರ್ ಆಂಡ ಉಪ್ಪೆರೆ ಸಾಧ್ಯನೆ. ನಿಕುಲಂತೂ ಮಧುಬನಟೆ ಉಲ್ಲರ್ ಐನೆರ್ದಾವರ ಏತ್ ಎಡ್ಡೆ ಆದುಂಡು ಮಧುಬನತಕ್ಲೆನ್ ಏಪೊಗುಲ ಮರಪುಜೆರ್. ಎಂಕ್ಲೆನ್ ಕೇಂದೇ ಇಜ್ಜಿ ಪಂದ್ ತೆರಿವೆರ್. ಆಂಡ ಬಾಪ್ದಾದ ಸದಾ ಹೃದಯಡ್ ನಿಕ್ಲೆನ್ ವಿಚಾರ ಮಲ್ಪ. ಸುರುಕು ಮಧುಬನತಕುಲು ಮಧುಬನತಕುಲು ಇಜ್ಜಿ ಪಂದಿತ್ತ್ಂಡ ಬರ್ಪುನಾಂಡಲ ಒಲ್ಪ. ಸೇವೆಗ್ ನಿಮಿತ್ತ ಆದುಲ್ಲರತೆ ಏತೆ ಸೇವಾದಾರಿಲು ತಿಕ್ಕಡ್ ಆಂಡಲ ಸಹ ಮಧುಬನತಕುಲು ಅಡಿಪಾಯ ಆದುಲ್ಲೆರ್. ಐನೆರ್ದಾವರ ಏರ್ ಮಿತ್ತ್ ಜ್ಞಾನ ಸರೋವರಡ್ ಪಾಂಡವ ಭವನಡ್ ಉಪ್ಪುವೆರೋ ಅಕ್ಲೆಗ್ ಬಾಪ್ದಾದನ ಹೃದಯದ ಆಶೀರ್ವಾದಲು ಬೊಕ್ಕ ನೆನಪು ಪ್ರೀತಿನ್ ಕೊರೊಂದುಲ್ಲೆ. ಹೃದಯದ ಆಶೀರ್ವಾದಲು ಬೊಕ್ಕ ನೆನಪು ಪ್ರೀತಿನ್ ತೆರಿಪಾವೊಂದುಲ್ಲೆ. ಮಧುಬನಟ್ ಮುಲ್ಪ ಟೋಲಿನ್ ಕೊರೊಂದುಲ್ಲೆರ್ ಮಿತ್ತ್ ತಿಕ್ಕುಂಡೆ. ಮಧುಬನತಕ್ಲೆಗ್ ಟೋಲಿ ತಿಕ್ಕುಂಡು ಪ್ರೀತಿಲ ತಿಕ್ಕುಂಡು ರಡ್ಡುಲ ತಿಕ್ಕುಂಡು ಎಡ್ಡೆವು. ಆಸ್ಪತ್ರೆದಕುಲು ಮಾತೆರ್ಲ ಎಡ್ಡೆ ಆದುಲ್ಲರ ದಾಯೆ ಪಂಡ ಆಸ್ಪತ್ರೆ ಆಸ್ಪತ್ರೆದಕುಲ್ಲ ಸಹ ವಿಶೇಷ ಪಾತ್ರ ಉಂಡು. ಮಿಲನಗಾದ್ ತಿರ್ತುಗು ಬರ್ಪೆರ್ ಕೆಲವೆರೆ ಬರ್ಪೆರ್ ಆಸ್ಪತ್ರೆದಕುಲ್ಲ ಸಹ ಮಸ್ತ್ ಎಡ್ಡೆ ಸೇವೆ ಮಲ್ತೊಂದುಲ್ಲೆರ್ ತೂಲೆ ಸಮಯಡ್ ಆಸ್ಪತ್ರೆನೆ ಕೆಲಸಗ್ ಬರ್ಪುಂಡತೆ ಬೊಕ್ಕ ಏಪೊರ್ದಿಂಚ ಆಸ್ಪತ್ರೆ ದೆಪ್ಪುಂಡೋ ಅಪೊಗರ್ದಿಂಚಿಲ ಮಾತೆರ್ನ ದೃಷ್ಟಿಡ್ಲ ಈ ಬ್ರಹ್ಮಕುಮಾರಿಯರು ಕೇವಲ ಜ್ಞಾನನ್ ಕೊರ್ಪುಜೆರ್ ಆಂಡ ಸಮಯಡ್ ಸಹಯೋಗನ್ ಕೊರ್ಪೆರ್ ಸಮಾಜ ಸೇವೆನ್ ಮಲ್ಪುವೆರ್ ಪನ್ಪುನವು ಬೈದ್ಂಡ್. ಐನೆರ್ದಾವರ ಆಸ್ಪತ್ರೆರ್ದ್ ಬೊಕ್ಕ ಅಬು ಪರ್ವತಡ್ ಈ ವಾಯುಮಂಡಲ ಪರಿವರ್ತನೆ ಆದ್ ಬುಡ್ಪುಂಡು. ಸುರುಕು ವಾ ದೃಷ್ಟಿರ್ದ್ ತೂವೊಂದಿತ್ತೆರ್ ಇತ್ತೆ ಮಾತೆರ್ಲ ಆ ದೃಷ್ಟಿರ್ದ್ ತೂವೊಂದುಪ್ಪುಜೆರ್ ಇತ್ತೆ ಸಹಯೋಗದ ದೃಷ್ಟಿರ್ದ್ ತೂಪೆರ್. ಜ್ಞಾನನ್ ಒಪ್ಪಡ್ ಬುಡಡ್ ಆಂಡ ಸಹಯೋಗದ ದೃಷ್ಟಿರ್ದ್ ತೂಪೆರ್. ಐರ್ದಾವರ ಆಸ್ಪತ್ರೆದಕುಲು ಸೇವೆ ಮಲ್ತುದರತೆ ಎಡ್ಡೆ ಆದುಂಡು ಎಡ್ಡೆವು. ಇನಿತ ಈ ಪಾತೆರ ನೆನಪುಪ್ಪಡ್ ಸಂಪನ್ನ ಆವೊಡಾಪುಂಡು, ಎಂಚಿನನೇ ಆವಡ್ ಸಂಪನ್ನ ಆವೊಡಾಪುಂಡು, ಈ ಗುಂಗುಡುಪ್ಪಡ್ ಸಂಪನ್ನ ಆವೊಡಾಪುಂಡು, ಸಮಾನ ಆವೊಡು. ಎಡ್ಡೆವು. ನಾಲ್ ಕಡೆತ ಕೋಟಿಡ್ ಕೆಲವೆರ್, ಕೆಲವೆರ್ಡ್ಲ ಕೆಲವೆರ್ ಭಾಗ್ಯವಂತೆರ್ ಭಗವಂತನ ಜೋಕ್ಲಾಯಿನ ಆ ಶ್ರೇಷ್ಠ ಆತ್ಮಲು ಸದಾ ತೀವ್ರ ಪುರುಷಾರ್ಥದ ಮೂಲಕ ಎಂಚಿನ ಯೋಚನೆ ಮಲ್ಪುವರೋ ಅಯಿನ್ ಮಲ್ಪುವೆರ್. ಶ್ರೇಷ್ಠ ಆದ್ ಆಲೋಚನೆ ಮಲ್ಪುನವು, ಶ್ರೇಷ್ಠವಾದ್ ಮಲ್ಪುನವು, ಲಕ್ಷ್ಯ ಬೊಕ್ಕ ಲಕ್ಷಣನು ಸಮಾನ ಮಲ್ತೊನ್ನಂಚಿನ ವಿಶೇಷ ಆತ್ಮಲೆಗ್ ಸದಾ ಮಸ್ತ್ ಕಾಲದ ಪುರುಷಾರ್ಥದ ಮೂಲಕ ರಾಜ್ಯ ಭಾಗ್ಯ ಬೊಕ್ಕ ಪೂಜ್ಯಾಪುನಂಚಿನ ಶ್ರೇಷ್ಠ ಆತ್ಮಲೆಗ್ ಸದಾ ಬಾಬನ ಸ್ನೇಹದ ರಿಟರ್ನ್ ಆದ್ ನಿಕ್ಲೆನ ಟರ್ನ್ ಮಲ್ಪುನಂಚಿನ ನಂಬರ್ ಒನ್ ವಿನ್ ಆಪುನಂಚಿನ ಭಾಗ್ಯವಂತ ಜೋಕ್ಲೆಗ್ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ವರದಾನ ವಿಶ್ವ ಕಲ್ಯಾಣಕಾರಿ ಶ್ರೇಷ್ಠ ಸ್ಥಿತಿಟ್ ಸ್ಥಿತಾದ್ ವಿನಾಶದ ಲೀಲೆನು ತೂಪುನಂಚಿನ ಸಾಕ್ಷಿ ದೃಷ್ಟಿ ಭವ. ಅಂತಿಮದ ಸಮಯದ ವಿನಾಶದ ಲೀಲೆನ್ ತೂಯೆರೆ ವಿಶ್ವ ಕಲ್ಯಾಣಕಾರಿದ ಶ್ರೇಷ್ಠ ಸ್ಥಿತಿ ಬೋಡಾಪುಂಡು. ವಾ ಸ್ಥಿತಿಟ್ ಸ್ಥಿತಾದುಪ್ಪುನೆರ್ದಾವರ ದೇಹದ ಸರ್ವ ಆಕರ್ಷಣೆ ಅರ್ಥಾತ್ ಸಂಬಂಧ ಪದಾರ್ಥ ಸಂಸ್ಕಾರ ಪ್ರಕೃತಿದ ಹಲ್ಚಲ್ ಆಕರ್ಷಣೆ ಸಮಾಪ್ತಿಯಾದ್ ಬುಡ್ಪುಂಡು. ಏಪ ಇಂಚಿನ ಸ್ಥಿತಿ ಆಪುಂಡು ಆಪಗ ಸಾಕ್ಷಿ ದೃಷ್ಟಿಯಾದ್ ಶ್ರೇಷ್ಠ ಸ್ಥಾನಡು ಸ್ಥಿತಾದ್ ಶಾಂತಿದ ಕಿರಣನು ಸರ್ವ ಆತ್ಮಲೆಗಾದ್ ಕೊರೊಲಿ. ಸ್ಲೋಗನ್: ಶಕ್ತಿಶಾಲಿಯಾಯೆರ್ಡ ಮಾಯದ ಫೋರ್ಸ್ ಸಮಾಪ್ತಿಯಾದ್ ಉಪ್ಪುಂಡು. ಅವ್ಯಕ್ತ ಸೂಚನೆ ಕಂಬೈನ್ಡ್ ರೂಪದ ಸ್ಮೃತಿರ್ದ್ ಸದಾ ವಿಜಯಿಯಾಲೆ. ವರದಾತ ಬಾಬಾ ಬೊಕ್ಕ ನಿಕುಲು ವರದಾನಿ ಆತ್ಮರು ರಡ್ಡ್ ಜನಲ ಕಂಬೈನ್ಡ್ ಆದುಲ್ಲ ಈ ಸ್ಮೃತಿ ಸದಾ ಇಪ್ಪುನಗ ಪವಿತ್ರತೆ ಛತ್ರ ಛಾಯೆ ಸ್ವತಃ ಉಪ್ಪುಂಡು. ದಾಯೆ ಪಂಡ ಒಲ್ಪ ಸರ್ವಶಕ್ತಿವಂತ ಬಾಬಾ ಉಪ್ಪುವೆರ್ ಅಲ್ಪ ಅಪವಿತ್ರತೆ ಸ್ವಪ್ನಡ್ಲ ಬರ ಸಾಧ್ಯ ಇಜ್ಜಿ. ಸದಾ ಬಾಬಾ ಬೊಕ್ಕ ನಿಕುಲು ಯುಗಲ್ ರೂಪೊಡುಲ್ಲರ್, ಒಂಟಿ ಅತ್ತ್. ಒಂಟಿ ಆದಿತ್ತರ್ಡ ಪವಿತ್ರತೆದ ಸುಮಂಗಳತೆ ಪಿದರ್ದ್ ಪೋದು ಬುಡ್ಪುಂಡು. ಅಚ್ಚಾ, ಓಂ ಶಾಂತಿ.